ಹಾಯ್ ಫ್ರೆಂಡ್ಸ್, ನನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಅಶೋಕನ್ನ ಎಂಕಲೆಗೆ ಶನಿ ಪೂಜೆ ಬೊಕ ಶನಿ ಕತೆಗೆ ಇನ್ವೈಟ್ ಮಲ್ದಿತ್ತೇರು. ಅವು ಇತ್ತಂದು 16 ಜುಲೈ 2024 ಕೋಡೆ ಥಾನೆಡು ವುಡ್ಲ್ಯಾಂಡ್ ರಿಟ್ರೀಟ್ ಹೋಟೆಲ್. ಯಾನ್ ಇನ್ನೇನು ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇತ್ತೀನಿ ಶನಿ ಕತೆ ಕೇನ್ನ ಬೊಕ ತೂಪಿನ. ಇಟ್ ವಾಸ್ ರಿಯಲಿ ವೆರಿ ಡಿವೈನ್ ಆ್ಯಂಡ್ ಐ ಫೀಲ್ ವೆರಿ ಬ್ಲೆಸ್ಡ್. ಕಾರ್ಯಕ್ರಮದ ಎಂಡೆಡ್ ಪ್ರೀತಿ ಭೋಜನದ ವ್ಯವಸ್ಥೆ ಎಲ್ಲ ಇತ್ತು. ನಾನು ಮಸ್ತ್ ಥ್ಯಾಂಕ್ಫುಲ್ ಉಳ್ಳೆ ಅಶೋಕನ್ನ ಫ್ಯಾಮಿಲಿ ಬೊಕ ಥಾನೆ ಬನ್ಸ್ ಅಸೋಸಿಯೇಷನ್ದ ಮುಲ್ಲುಂಡ್ ಬೊಕ ಥಾನೆ ರೆಸಿಡೆನ್ಸ್ನ ಕಡೆಗೂ ಒಂದು ಡಿವೈನ್ ಆಪರ್ಚುನಿಟಿ ಕೊಡ್ಪಿನಿಕ್ ಒಂದು ಲೈವ್ ರೆಕಾರ್ಡಿಂಗ್ ಆತಂಡು ಶಾಂಭವಿ ನ್ಯೂಸ್ ಚಾನೆಲ್ಡ್ ಯಾನ್ ಕಮೆಂಟ್ಸ್ಡ್ ಐತ ಲಿಂಕ್ ಪಾಡ್ವೆ ನಿಕುಲ್ ಖಂಡಿತ ತೋಲೆ ನಿಕಲೆಗ್ಲ ಮಸ್ತ್ ಇಷ್ಟ.